ರೀತಿದ ಓಡ್ ದೋಸೆ ಓಡ್ ರೊಟ್ಟಿಲ ಪನ್ಪೆರ್ ಒಂಜೊಂಜಿ ಪನ್ಪೆರ್ ನೆಟ್ಟ್ ಗ್ಲಾಸ್ಡ್ ರಡ್ಡ್ ಗ್ಲಾಸ್ ಬುಳಂತೆರಿ ಸೊಸೈಟಿ ದಾರಿ ಅಂಚನೆ ಪೊದ್ದೊಲು ಪಾಡ್ದು ಗ್ರೈಂಡ್ ಮಲ್ಪುಗ ಪೊದ್ದೊಲು ಅಂಚನೆ ಒಂತೆ ತಾರೆ ಪಾಡ್ದು ಗ್ರೈಂಡ್ ಮಲ್ತದು ಒಂಜಿ 5 ನಿಮಿಷ 10 ನಿಮಿಷ ದಿಯೋಡು ಐದಕ್ಕ ಓಡ್ ರೊಟ್ಟಿ ಮಲ್ಪೊಡು ಸ್ಮೂತ್ ಸೂಪರ್ ಬರ್ಪುಂಡು ಯಾನ್ ವೆರೈಟಿ ಓಡ್ ರೊಟ್ಟಿ ಮಲ್ತೊಂದುಲ್ಲತೆ ಅಂಚ ನಿಕ್ಲೆಗ್ಲ ಶೇರ್ ಮಲ್ಪುಗ ನಿಕ್ಲು ಬೊಕ್ಕೊರೆಗ್ ಶೇರ್ ಮಲ್ಪೆ ನಿಕ್ಲ ಇಂಚನೆ ರೆಸಿಪಿ ಮಲ್ಪಲೆ ಬಾರಿ ಸೂಪರ್ ಆಪುಂಡು ಮತ್ತೆ ಲಾಯ್ಕ್ ದೆಕ್ಕುದು ಒಂಜಿ 10 ನಿಮಿಷ 15 ನಿಮಿಷ ಎತ್ತು ಪೊರ್ತು ಟೈಮ್ ಇತ್ತು ನಾತ್ ಪೊರ್ತು ಬೊದುಲರ ಬುಡ್ಕ ಲಾಯ್ಕ್ ದೆಕ್ಕುದು ಕಡೆದ ಐಂದಕ್ಕ ತಿಕ್ಕುವೆ ನಿಕ್ಲೆಗ್ ತಲೆ ನೆ ಸಪ್ರೇಟ್ ಪಾಡ್ದು ಇನ್ನಾಂಡು ಒಂದು ಬುಳಂತೆರಿ ಕಡೆಯರಾನಾಗ ಲಾಯ್ಕ್ ದೆಕ್ಕುದು ಮಿಕ್ಸ್ ಮಲ್ತ್ ಕಡೆ ನಾಡು ಒಂದುಲ ಪೊದ್ದೊಲ್ಲ ತಾರೆಲ ಪಾಡ್ದು ಕಡೆಯೋಡು ಬಾರಿ ಶೋಕ್ ಬರ್ಪುಂಡು ಮುರನಿಕ್ಲೆ ಪಂತನ ಮಾತ್ರ ರೆಸಿಪಿ ಮಲ್ತತ ಜಪಾದ ಜತ ಎನ್ನೆ ಮಲ್ತತ ಜಪ ಬೆಂದು ತಲಿ ಬಾರಿ ಒಂಜಿ ಸೂಪರ್ ಆಪುಂಡು ಒಂಜೇ ರೀತಿ ಖಾಲಿ ಕೆಲ ಜನ ಗಂಜಿ ಪಾಡ್ದೆ ಓಡ್ ರೊಟ್ಟಿ ಮಲ್ಪೆರತ್ತೆ ಒಂಜೇ ರೀತಿ ಓಡ್ ರೊಟ್ಟಿ ಮಲ್ಪೆರೆ ಬಲ್ಲ ಇಂಚ ಚೂರು ವೆರೈಟಿ ಓಡ್ ರೊಟ್ಟಿ ಮಲ್ತ ತಿನ್ನರೆಲ್ಲ ಸೂಪರ್ ಆಪುಂಡು ಓಕೆನಾ ಗೈಸ್ ಲಾಯ್ಕ್ ದೆಕ್ಕುದಿತ್ತೆ ಬೊದುಲರ ಪಾಡ್ಗ ಕಡೆದ ಐಂದು ಒಕ್ಕ ತಿಕ್ಕುವೆ ನಿಕ್ಲೆಗೆ ಮಧ್ಯಾಹ್ನ ಮನಸ್ಸಿಗೆ ಪಾಯಸ ಉಂಡು ಅಂಚನೆ ಟೊಮೆಟೊ ಸಾಂಬಾರ್ ತಿಳಿ ಸಾರು ಮಧ್ಯಾಹ್ನ ಮನಸ್ಸು ಮಲ್ಪೊಡು ಎಂಚುಂಡು ಗೈಸ್ ನಿಕ್ಲೂರು ಬಲ್ಸ ಕಂಡ ಬಟ್ಟೆ ಬಲ್ಸ ಕಡೆ ಒಂದು ಬತ್ತೆ ಉಪ್ಪು ರುಚಿಗೆ ತಕ್ಕತ್ತು ತಾರದೆಣ್ಣೆಲ್ಲ ಪಾಡೋಲಿ ಏನು ಒಂದು ಚಮಚದತ್ತು ತಾರದೆಣ್ಣೆ ಮಾಡಿ ಪೊದ್ದೊಲು ಬುಳಂತೆರಿ ಉಪ್ಪು ತಾರದೆಣ್ಣೆ ಇಲ್ಲಿ ಈತ ತೆಲು ಬೋಡು ಮಸ್ತ್ ಸೂಪರ್ ಮುಲು ಟ್ರೈ ಮಲ್ಪುಗಂದ ಗ್ಯಾಸ್ಡು ಓಡೊಟ್ಟಿದ ದಿಯೆ ಓಡೊಟ್ಟಿ ಮಲ್ಪುಲತ ಜಪ ಬಿತ್ತೇನು ಓಡ್ ರೊಟ್ಟಿ ಮೈತೆ ಮುಚ್ಚಲ್ದಿಕ್ಕ ಬಬುಲ್ ಬುರಿ ಪಕ್ಕ ಮುಚ್ಚಲ್ದಿ ಇನ್ನಂಡು ಮುಚ್ಚಲ್ದಿಕ್ಕ ಲೋ ಫ್ಲೇಮ್ ದಿನ್ನಂಡು ಜಾಸ್ತಿ ದಿಂದ ಕರೆಂಟ್ ಉಂಡು ಕಾಯಿ ಬತ್ತಿನ ಚುರ್ಕಾಯಡು ಓಡಿಟ್ಲಕ್ಕವ ಸ್ಮೂತ್ ಗೂಡ್ ಉಂಡು ಓಡಿಟ್ಟು ಮಲ್ಪನಾಗ ಮುಚ್ಚ ಪ್ರೆಸ್ ಮಲ್ಪೋಡು ರೇಪಲ ಬಬ್ಬಲ್ ಬೂರ್ನತಿ ಬಬ್ಬಲ್ ಬೂರಿ ಬೊಕ್ಕ ಮುಚ್ಚಲ್ದಿ ಇಂಡಾಂಡು ಏತು ಶೋಕ್ ಬೈದಿಂತಲಿ ಮೆತ್ತಲ್ದು ಜಪಂದಿ ಸ್ಮೂತ್ ಬೈದಿಂಡು ಇದು ಗೂಡ್ ಬೈದಿಂದಲಿ ಮುಚ್ಚಲ್ದಿಕ್ಕ ಮಸ್ತ್ ಈಸಿ ಉಂಡು ಗೈಸ್ ಮಲ್ಪೆ ನಿಕ್ಲೋರ ಅವು ಪೊದ್ದೋಲು ಕಾರ್ಯಕ್ರಮ ಕೊನ ತಿಪ್ಪೆರತೆ ಕಾರ್ಯಕ್ರಮ ಕೊನತ್ತದ ಒರಿದಿಪ್ಪುಂಡು ದಾದ ತಿಂಡಿ ಮಲ್ಪನಂದು ಯೋಚನೆ ಪೋನಾಗ ಇಂಚ ಓಡ್ ದೋಸೆಗೆ ಮಿಕ್ಸ್ ಮಲ್ತದ ಪಂಡ ತಕ್ಷಣ ಮೈಪೋಡು ಫ್ರಿಡ್ಜ್ ದಿಂಡ ಈತ್ ಗೂಡ್ ಅದು ಬರ್ಪುಜಿ ಇದು ಸ್ಮೂತ್ ಬೈದುಂಡು ತಲೆ ತಲೆ ಇದು ಸ್ಮೂತ್ ಉಂಡು
ಪೂರ ಓಡ್ ರೊಟ್ಟಿ ಮಲ್ತ್ಬೇಕ ತುಜಪ ವೆಂಚ ಬತ್ತನ ಒಂದು ಗೇಸ್ ಓಡ್ ದೋಸೆ ಅಂಡ್ ಏತ್ ಬೂಡು ಹತ್ತು ಓಡ್ ದೋಸೆ ಮಲ್ತೆ ಬಯ್ಯ కొంచెం 4 ಗಂಟೆಗೆ ಚಾಕ್ ತಿಂಡಿ ಅವಡತ್ತ ರೆಡಿ ಅಂಡ್ ಇಷ್ಟ ಅನ್ನೋದು ಲೈಕ್ ಕೊಡಿ ಗ್ಯಾರಂಟಿ నాకు నామ గ్యారంటీ అని పేరు ఇది ఉందండి పూతులకి సూపర్ నెట్ ಮೂಜಿ ಕಲರ್ ಉಂಡು ಉಡಂಜಿ ಕಲರ್తో చెప్పండి ಕೆಂಪು ಕಲರ್ ಬರ್ಸ ಬತ್ತು ಗೊತ್ತಾಂದು ಒಂದು ಮಂಜಲ್ ಕಲರ್ ಬಸ್ಸಗೆ ಕಂಡ ಬಟ್ಟೆ ಬಸ್ಸ ಬರೋದುಂಡು ಬಸ್ಸ ಬರೋದುಂಡು ಮೂಜಿ ದಿನದಕ್ಕ ಫುಲ್ಲು ಕಂಟಿನ್ಯೂ ಅದು ಬರ್ಸನೇ ಬರ್ಸ ಒಂಜಿ ಚೂರು ನೆಟ್ವರ್ಕ್ ದಾಲ ದಿಕ್ಕೊಂದಿಚ್ಚಿ ಚೌತಿದಕ್ಕ ಬರ್ಸನೇ ಬರ್ಸ ಕಂಡ ಬಟ್ಟೆ ಬರ್ಸ